ಚಪ್ಪರಮುದಿ ಪೆಜ್ಜ ಮಂತ ದಾರಡೆ ತಿರ್ಗಂತನ್ಬೆ ಚಾವಡಿ ನಾಯ್ಕರಡೆ ತಿರ್ಗಂತನ್ಬೆ ಸ್ರಾನಡೆ ತಿರ್ಗ ಮಂತನ್ಬೆ ಭನ್ಸನ ಬೆರವಾಲೆ ಮತಿ ಮಾಲ ಬಡಕರೆ ಚಿನ್ನ ಬಲ್ಲಾನ ಕಮತಿ ಬಾನೋಡ್ ನೀರು ನಿಗರ ಬೊಮ್ಮಿರು ಭೂಮಿತಿ ಕಂದ ತೆಯ್ಯೋ ಮುಜಿಲ್ ನಾಯ್ಕನೆ ಚಪ್ಪರಮುದಿ ಚಾವಡಿ ನಾಯ್ಕರಡೆ ತಿರ್ಗ ಮಲ್ತೊಂಡ್ಬೆ ಹಸ್ರಾನಡೆ ತಿರ್ಗ ಮಲ್ತೊಂಡ್ಬೆ ಎಬ್ಬರಡೆ ತಿರ್ಗ ಮಲ್ತೊಂಡ್ಬೆ ಎಬ್ಬರ್ರೆ ನಾಲ್ವಲ್ಲದೆ ಬರಡೆ ತಿರ್ಗ ಮಲ್ತೊಂಡ್ಬೆ ಹಸ್ರಾಲ ಒಟ್ಟ 60 ಬಾರಿಗಡೆ ತಿರ್ಗ ಮಲ್ತೊಂಡ್ಬೆ ಹಸ್ರಾಲ ಒಟ್ಟ 60 ಬಾರಿಗಡೆ ತಿರ್ಗ ಮಲ್ತೊಂಡ್ಬೆ ಕಾವಲಿ ತೆನಡೆ ತಿರ್ಗ ಮಲ್ತೊಂಡ್ಬೆ ಮಾಗನಡೆ ಗಂಧತ್ತಿ ಬಾರಿಗಡೆ ತಿರ್ಗ ಮಲ್ತೊಂಡ್ಬೆ ದಿಕ್ಕಿದ ಸಹ ಬಾಲಡೆ ತಿರ್ಗ ಮಲ್ತೊಂಡ್ಬೆ ನಾವರತಿ ಬಾರಿಗಡೆ ತಿರ್ಗ ಮಲ್ತೊಂಡ್ಬೆ ಬಲ್ಲೆರಡೆ ತಿರ್ಗ ಮಲ್ತೊಂಡ್ಬೆ ದೀಯದ ಮನಿ ಮಕ್ಕಳೆಲ್ಲ ಒನ್ನೊಂಡ್ಬೆ ಅಂಚಲ್ಲ ಸೇಮೆದಗಳೊಂಡ್ಬೆ ಸತ್ಯ ಜಿಟಿಗೆದಗಳೊಂಡ್ಬೆ ದೇವೇರೆ ವಿದ್ಯುತ್ಗಳೊಂಡ್ಬೆ ಆನಂದಗಳೊಂಡ್ಬೆ ಗ್ರಾಮದಗಳೊಂಡ್ಬೆ ಗ್ರಾಮಡು ಮಂಜಪೈದಲೊಂಡ್ಬೆ ವೈದ್ಯಲ್ಲೊಂಡ್ಬೆ ರಾಜ್ಯದ ಅಪ್ಪನಡು ದೀಯದ ಕಟ್ಟಡು ರಾಜ ವರ್ಧನ ದೀವ ಮುಜನ ಕಕ್ಕದಿ ಪೈಚ
ಕೊರ್ನಂಜಿ ಬಲಿಗೆ ಕೂಡ ಅನೇಕ ಥರದ ಹೆಚ್ಚು ಕಮ್ಮಿ ಒಪ್ಪು ತಪ್ಪು ಎರವು ಮೆರವು ವಿಷಂಬದ ಬತ್ತಿಪ್ಪು ಬತ್ತು ಈ ತಪ್ಪಲೇನು ಪುರ ಇದೊಂದು ಒಪ್ಪಲೇನು ಮಾತ್ರ ಸ್ವೀಕಾರ ಮಾಡ್ತಂದು ಕೊರ್ನಂಚಿನ ಬಲಿಗೆ ಹೋಗೋದು ಸಂತೋಷ ಭಂಡಾರ ಗೊಪ್ಪಿ ಮಾಡ್ತಂದು ಪಂಡಿಬಾರಿ ನೀಲಾವಡಿ ವಿಶೇಷವಾದ ದೈವದ ಒಂದು ಜಾಲಂದ ಬೇಲದಲ್ಲಿ ಮಾತೆಲ್ಲ ಸೇರಿದಂತೆ ದೂರದಲ್ಲಿ ಮಾತಿನ ಉರುಪಾಡೊಂದು ದುರ್ಪಿಂಜನ ಸೇವೆ ಅವಿನ ದಿವ್ಯ ಸಂತೋಷ ಸ್ವೀಕಾರ ಅಂತ ಊರು ಬರ್ತೀನಿ ಸಮಸ್ತ ಕಷ್ಟ ನಷ್ಟ ದೂರಮಂತ ಕೊಡ್ದು ಬೋಯಿನಡೆ ಬತ್ತೆಡೆ ನೆಂಟೆಡೆ ಕೈಗೂಡಿಸ ಬರೋದು ಒಂಚಕ್ಕೆ ಸಾರಿ ಉತ್ಪತ್ತಿ ಮಂತು ಏನೇ ರಜ್ಞ ಆಪಣ ರಜ್ಞ ಅಧ್ಯಾಯ ಮೂಜನ ಸಂಪೂರ್ಣ ಮುಚ್ಚ ಕಟ್ಟಾಯನೇ ಮಾಡವಣೆ